ಹಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಪೂರಕ್ಲೆಲ್ಲ ಸ್ವಾಗತ. ಒಂದು ಗಿಡ ತುಲೆ ಎಕ್ಕದ ಗಿಡ. ಈ ಒಂಜಿ ಗಿಡಟು ಮಸ್ತ್ ಔಷಧಿದ ಗುಣ ಉಂಡು. ಕೆಲವು ಪ್ರಾಬ್ಲಮ್ಸ್ಗೆ ನಮ್ಮ ಈ ಗಿಡದ ಒಂಜಿ ಇರೆ ಆವಡು ಅತ್ತಂಡ ಪೂ ಆವಡು ಹೆಲ್ಪ್ ಆಪುಂಡು. ಒಂದು ಈಶ್ವರ ದೇವರೆಗ್ಲ ಮಸ್ತ್ ಇಷ್ಟ ನೆತ್ತ ಪೂಲ. ಇತ್ತೆ ನಮ್ಮ ಈ ಪೂನ್ ಪಾಡ್ದು ಒಂಜಿ ಎಣ್ಣೆ ಬೆಚ್ಚ ಅಲ್ಪುಗ ಅವು ನಮ್ಮ ಕೈ ಬೇನೆ ಕಾರ್ ಬೇನೆ ಅತ್ತನ ಬಾಡಿಡುವೆ ನಮ್ಮ ಪಾರ್ಟ್ಸ್ ಬೇನೆ ಎತ್ತನ ಅವೇನು ಮಸಾಜ್ ಮಲ್ತದು ಒಂಜಿ ಅರ್ಧ ಗಂಟೆ ಬಿಡ್ದು ಬೆಚ್ಚ ನೀರು ಮೈತಂಡ ನಮಕ್ ಮಸ್ತ್ ಆರಾಮ ಆಪುಂಡು. ಖಂಡಿತ ಅವರ ಟ್ರೈ ಮಲ್ಪಲೆ. ಈ ಎಣ್ಣೆನು ಮಾತ್ರ ಒಂಜಿ ದಿನ ಪೂಜಿಂಡ ಅಂದತ್ತು ಒಂಜಿ 2-3 ದಿನಗಳ ನಿಗಲು ಡೈಲಿ ಪೂಜಿ ಎರಡ ನಿಗಲೆ ಖಂಡಿತ ಆಯ್ತಾ ಎಫೆಕ್ಟ್ ಗೊತ್ತಾಪುಂಡು. ನಿಕ್ಲು ಒಂದು ಇಂಚ ರೆಡಿ ಮಲ್ತ ದೀವೊಂಡ ನಮಕ್ ಏಪ ಕೈ ಅತ್ತಂಡ ಕೆಲವರಿಗಿತ್ತೆ ಹಿರಿಯರಿಗೆ ಮಸ್ತ್ ಜನಕ್ಕೆ ಗಂಟದ ಪ್ರಾಬ್ಲಮ್ ಇಪ್ಪುಂಡು. ಅಕಲು ಡೈಲಿ ಯೂಸ್ ಮಲ್ಪಲೆ ಖಂಡಿತ ಯೂಸ್ ಮಲ್ಪಲೆ ವರ್ಕ್ ಆಪುಂಡು. ಇತ್ತೆ ನೆಕ್ಕಿ ಆನ್ ಏನದೇ ತೊಂದರೆ ತುಲೆ ಸಾಸಿವೆ, ಎನ್ಮೆದೆಣ್ಣೆ, ಬೆಳ್ಳುಳ್ಳಿ ಬೊಕ್ಕ ನಮ್ಮ ಎಕ್ಕದ ಪೂ ಒಂದು ಈತ್ 4 ಬಗೆ ಇತ್ತಂಡ ಯಾರುಂಡು ನಮ್ಮ ಒಂಜಿ ವೇಳೆ ಎಕ್ಕದ ಪೂ ಇಜ್ಜಂಡಲ ಸಾಸಿವೆಲ್ಲ ಬೆಳ್ಳುಳ್ಳಿಲ್ಲ ಪಾಡ್ಲ ಮಲ್ಪೊಲಿ. ತುಲೆ ಇತ್ತೆ ಸಾಸಿವೆ ಗುದ್ದೊಂಡೆ ಬೆಳ್ಳುಳ್ಳಿಲ ಗುದ್ದುದು ಕೊಣತ್ತೆ. ಇತ್ತೆ ಒಂಜಿ ಪಾತ್ರೆಗೆ ಎಣ್ಣೆ ಪಾಡಿಯ ಐಕ್ಯಾನ ಸಾಸಿವೆಲ ನಿಕುಲು ಒಂಜಿ ಆತು ಯಾನ್ ಸೇಮ್ ಕ್ವಾಂಟಿಟಿ ಪಾಡ್ದೆ ಒಂಜಿ ತೂಯರ್ ನಿಕುಲು ಬೌಲ್ಡ್ ಒಂಜಿ 3/4 ಬೌಲ್ದಾತು ಎಣ್ಣೆ ದೆತ್ತೊಂದುಂಡ ಅರ್ಧ ಬೌಲ್ದಾತು ಸಾಸಿವೆ ಪಾಡ್ಯ ಐಕಿತ್ತೆ ಒಂಜಿ 10 ಅರಿತಾತು ಬೆಳ್ಳುಳ್ಳಿ ಬೊಕ ಒಂಜಿ 10 ಎಕ್ಕದ ಪೂ ಇನ್ನೇನು ಪಾಡ್ದು ಕೊದ್ಯೊಬಡು ನಮ್ಮ. ಒಂಜಿ ವೇಳೆ ನಿಕ್ಲೆ ಎಕ್ಕದ ಪೂ ತಿಕ್ಕಜಿಂದಾಂಡ ನಿಕುಲು ಒಂಜಿ ಈತೆ ಮಲ್ಪಲೆ ಎಣ್ಣೆ ಅವ್ವೆ ದೆತ್ತೊನ್ಲೆ ಎನ್ಮೆದೆಣ್ಣೆ ಐಕ್ ನಿಗಲು ಸಾಸಿವೆಲ್ಲ ಬೆಳ್ಳುಳ್ಳಿ ಮಾತ್ರ ಪಾಡಂಡ ಯಾವು ಅವಲ ಸೇಮ್ ಅಂಚನೆ ಕೊದ್ಯದು ದಿವೊನ್ಲೆ ಅವಲ ವರ್ಕ್ ಆಪುಂಡು. ಬೇನೆಗ ಪೂರ ಎಡ್ಡೆ ಆಪುಂಡು. ಬೊಕ ಕೆಲವು ನಂಜಿದ ಜಾಗ ಕೆಲವು ಸಲ ನಮಕ್ ನಂಜಿಡ್ ಕಿರ್ಮುಂಡು ಕೈ ಆವಡು ಒವ್ವೆ ಆವಡು ಕೈ ತಂಡ ಕಾರು ಪೂರ ನಂಜಿದ ಸಮಸ್ಯೆಡ್ ಕಿರ್ಮುಂಡು. ಆ ನಂಜಿದ ಓಲು ನಮಕ್ ನಂಜಿಡ್ ಕಿರ್ಮುಂಡ ಆ ನಂಜಿ ಆ ಪ್ಲೇಸ್ಗೆ ನಮ್ಮ ಈ ಎಣ್ಣೆನ ಡೈಲಿ ಮುಟ್ಟಂಡಲ ನಮಕ್ ಅಲ್ಪ ಕಿರ್ಮುನ ಆವಡು ಒವ್ವೆ ಅವಲ ಕಮ್ಮಿ ಆಪುಂಡು. ಕೆಲವೆರ್ನ ಚರ್ಮದ ಒಂತೆ ಸುಕ್ಕು ಕಟ್ಟದೊಂಜಿ ಸೈತಿ ಲಕ್ಕ ಇಪ್ಪುಂಡು. ತುಲೆ ಆ ಚರ್ಮ ಸೈತಿನ ಅಲ್ಪಲ ನಮ್ಮ ಈ ಎಣ್ಣೆನ ಡೈಲಿ ಮಾಲಿಶ್ ಮಲ್ತಂಡ ನಿಕ್ಲೆ 100% ವರ್ಕ್ ಆಪುಂಡು. ಖಂಡಿತ ಅವರ ಟ್ರೈ ಮಲ್ಪಲೆ. ಇಂಚನೆ ನಮ್ಮ ಒಂದೇನು ಕೊದ್ದಿದೊಂದು ಫುಲ್ಲು ಕರಂಚೋಡು ಐಟ್ ನಮ್ಮ ಪಾಡ್ದಿನ ಎಕ್ಕದ ಪೂ ಆವಡು ಬೆಳ್ಳುಳ್ಳಿ ಫುಲ್ಲು ಅಪಗ ಐತ ಸತ್ವ ಐಕ ಬುಡ್ಪುಂಡು. ತುಲೆ ಇಂಚ ಕರಂಚುಂಡಾಂಡ್ ಕೊದ್ದಿಂಡಾಂಡ್ ತುಲೆ ಒಂದು ಕರಂಚೊಂದು ಬತ್ತಂಡು ನೆತ್ತ ಬೆಳ್ಳುಳ್ಳಿ ಅಂಚನೆ ಒಂದು ಲೌಡಿತ್ತೆ ನುರೆ ಬರೋಂದುಂಡು. ಒಂದು ನಮ್ಮ ಎಣ್ಣೆ ಎಂಚ ಆತನ ಪಂಡ ಒಂದು ನುರೆ ವರ್ಪುನ ಲಾಸ್ಟ್ಗೆ ಕಮ್ಮಿ ಆಪುಂಡು. ನುರೆ ವರ್ಪುನ ಕಮ್ಮಿ ಆಂಡ ನಮ್ಮ ಎಣ್ಣೆ ರೆಡಿ ಆನಂದು ಲೆಕ್ಕ. ನಿಗುಲು ಖಂಡಿತ ಅವರ ಟ್ರೈ ಮಲ್ಪಲೆ. ಬೊಕ್ಕ ಏರು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆತು ಜರ ಇತ್ತೆ ತೂವೊಂದುಲ್ಲರು ಖಂಡಿತ ನಿಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕ್ ಸಪೋರ್ಟ್ ಮಲ್ಪಲೆ. ಬೊಕ್ಕ ನಿಕ್ಲೆ ಈ ಎನ್ನ ವಿಡಿಯೋ ಇಷ್ಟಾಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ. ಖಂಡಿತ ನಿಗುಲು ಟ್ರೈ ಮಲ್ತದು ನಿಕ್ಲೆ ವರ್ಕ್ ಆಂಡ ಪಂದ ಎಂಕ್ ಕಮೆಂಟ್ ಮಲ್ತದು ಪಲ್ಲೆ ನಿಕ್ಲು ಈ ಎಣ್ಣೆ ಪೂಜಿದ ನಿಕ್ಲಿಗೆ ಆರಾಮ ತಿಕ್ಕೊಂಡು ಅವು ತಿಕ್ಕಣ ಎಂಕ್ ಖಂಡಿತ ಒಂಜಿ ಪಲ್ಲೆ ತುಲೆ ಒಂದು ಇಂಚ ಕೊದ್ಯೊಂದುಂಡು ಇಂಚನೆ ಕೊದ್ಯಾಡು ಒಂದು ನಮ್ಮ ಆಲ್ಮೋಸ್ಟ್ ಆ ಒಂದು ಬತ್ತಂಡು ತುಲೆ ನಮ್ಮ ಇಟ್ಟು ನುರೆ ಬರ್ಪುನ ಕಮ್ಮಿ ಒಂದು ಬತ್ತಂಡು ಯಾನ್ ಪಂಡೆ ನಿಕ್ಲೆ ಆಲ್ರೆಡಿ ನುರೆ ಕಮ್ಮಿ ಆಂಡ ನಮ್ಮ ಒಂದು ಎಣ್ಣೆಲ್ಲ ರೆಡಿ ಆನಂದ್ ಲೆಕ್ಕ. ಐತೆ ನಮ್ಮ ತುಲೆ ಎಣ್ಣೆದ ಕಲರ್ಲ ಚೇಂಜ್ ಆತಂಡು ಬೆಳ್ಳುಳ್ಳಿಲ ಕರಂಚಿದನು ಸಾಸಿವೆಲ್ಲ ಆಯ್ತೊಟ್ಟು ಶೋಕು ಕೊದ್ದಿದ್ದುಂಡು. ಇತ್ತೆ ನಮಕ್ ಯಾವ ಗ್ಯಾಸ್ ಬಂದ್ ಮಲ್ಪುಗ ಒಂದು ಆಡಿತ್ತೆ ನಮ್ಮ ಒಂದೇನು ಒಂಜಿ ಕ್ಲೀನ್ ಬೌಲ್ಗೆ ಅಂತೆ ಅರತಿ ಬೊಕ್ಕ ಅರ್ಪುವೆ ಒಂಜಿ ಅರಿಪೆದ ಹೆಲ್ಪುಡು. ತುಲೆ ಫ್ರೆಂಡ್ಸ್ ನೆಕ್ಲೆಗೆ ಒಂದು ಈ ವಿಡಿಯೋ ಇಷ್ಟ ಆನಂದ್ ಎನ್ನುವೆ. ಖಂಡಿತ ಅವರ ಒಂದು ರೆಡಿ ಮಲ್ತ ದೀವೊನ್ಲೆ ಇಲ್ಲಡು ನಿಕ್ಲೆ ಏಪುಗ್ಲ ಯೂಸ್ ಆಪುಂಡು. ನಿಕ್ಲೆ ಪೂರಗ್ಲೆಲ್ಲ ಎನ್ನ ಈ ವಿಡಿಯೋ ತುಯಿನೇಕ್ ಪೂರ ತುಯಿನೇಕ್ ತುಂಬ ತುಂಬ ಥ್ಯಾಂಕ್ಸ್. ತುಲೆ ಒಂದು ಎಣ್ಣೆನ ಖಂಡಿತ ಅವರ ಟ್ರೈ ಮಲ್ಪಲೆ. ಥ್ಯಾಂಕ್ ಯು. ಬಾಯ್ ಬಾಯ್.